ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 14/3/26 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ದಾದ ಮಧುಬನ್. ಮಧುರ ಜೋಕ್ಲೆ ಓರಿ ಬಾಬನೆ ನಂಬರ್ 1 ಪಾತ್ರಧಾರಿಯಾದುಲ್ಲೇರು. ಆರ್ ಪತಿತೇರನು ಪಾವನ ಮಲ್ಪನ ಪಾತ್ರನು ಮಲ್ಪೇರು ಬಾಬನ ತರಹ ಪಾತ್ರನು ಬೇತೇರ್ಲ ಮಲ್ಪೇರೆ ಸಾಧ್ಯ ಇಚ್ಚಿ. ಪ್ರಶ್ನೆ: ಸನ್ಯಾಸಿನ ಯೋಗ ಶಾರೀರಿಕ ಯೋಗ ಆದುಂಡು, ಆತ್ಮಿಕ ಯೋಗವನ್ನು ಭಾವನೆ ಕಲ್ಪವಿರು ಇಂಚ. ಉತ್ತರ: ಸನ್ಯಾಸಿಲು ಬ್ರಹ್ಮತತ್ವದೊಟ್ಟಿಗೆ ಯೋಗವನ್ನು ದೀಪನೇನು ಕಲ್ಪವಿರು. ಅವಂತ ಉಪ್ನ ಸ್ಥಾನವಾದುಂಡು ಐದವರ ಓ ಶಾರೀರಿಕ ಯೋಗ ಅಂಡು ತತ್ವಗು ಭಗವಂತೆ ಬಂದ ಪನೋಡಾಪುಜಿ ನಿಖಲು ಚೋಕುಲು ಪರಮಾತ್ಮನೊಟ್ಟಿಗೆ ಬುದ್ಧಿಯೋಗವನ್ನು ದೀಪರು. ಆಯ್ನದವರ ನಿಖಲಿನ ಯೋಗ ಆತ್ಮಿಕ ಯೋಗ ಆದುಂಡು. ಈ ಯೋಗವನ್ನು ಭಾವನೆ ಕಲ್ಪದ ಕೊಟ್ಟಿರು ಬೇತೇರ್ಲ ಕಲ್ಪದ ಕೊರೆ ಸಾಧ್ಯ ಇಚ್ಚಿ ದೇಪಂಡ ಆರೆ ನಿಖಲ ಪ್ರತ್ಯೇಕ ಅಪ್ಪಾದುಲ್ಲೇರು. ಅತ್ತಂಡ ಆರು ನಿಖಲ ಆತ್ಮಿಕ ಅಪ್ಪಾದುಲ್ಲೇರು. ಗೀತೆ ಈರು ಪ್ರೀತಿದ ಸಾಗರ ಆದುಲ್ಲರು. ಓಂ ಶಾಂತಿ. ಜೋಕುಲು ಮಸ್ತ್ ಓಂ ಶಾಂತಿ ಬಂದು ಮಸ್ತ್ ಜನ ಓಂ ಶಾಂತಿ ಬಂದು ಪನ್ಪೇರು ಪಂಡ ತಮ್ಮ ಆತ್ಮದ ಪರಿಚಯ ಕೊಡ್ಪೇರು. ಅಂಡ ಸ್ವಯಂ ತೆರಿಯೊಂದಿಜೇರು ಓಂ ಶಾಂತಿ ಪನ್ಪನಕ್ಕೆ ಮಸ್ತ್ ಅರ್ಥವನ್ನು ಪನ್ಪೇರು. ಓಂ ಪಂಡ ಭಗವಂತೆ ಬಂದು ಕೆಲವರು ಪನ್ಪೇರು. ಅಂಡ ಎಜ್ಜಿ ಓಂ ಶಾಂತಿ ಬಂದು ಆತ್ಮನೆ ಪನ್ಪುಡು ಯಾನ ಆತ್ಮನ ಸ್ವಧರ್ಮನೆ ಶಾಂತಿ ಆದುಂಡು ಆಯ್ನಿಡದವರ ಯಾನು ಶಾಂತ ಸ್ವರೂಪ ಆದುಲ್ಲೆ ಬಂದು ಪನ್ಪೇರು. ಇಂದು ಎನ್ನ ಶರೀರವಾದುಂಡು ಒಯ್ತ ಮೂಲಕ ಎಂಗುಲು ಕರ್ಮ ಮಲ್ಪ ಏದು ಸಹಜ ಆದುಂಡು. ಅಂಚನೆ ಬಾಬಲ ಸಹ ಪನ್ಪೇರು ಓಂ ಶಾಂತಿ ಅಂಡ ಯಾನು ಮಾತನ ಅಪ್ಪಾದುಪ್ಪನ ಕಾರಣ ಬೀಜ ರೂಪ ಆದುಪ್ಪನ ಕಾರಣ ವಾ ರಚನಾ ರೂಪಿ ವೃಕ್ಷ ಉಂಡೋ ಆ ಕಲ್ಪವೃಕ್ಷದ ಆದಿ ಮಧ್ಯ ಅಂತ್ಯನು ತೆರೆಯುಂದೆ. ಎಂಚನಿಕಲು ಹೂವೆ ವೃಕ್ಷನು ತೂನಗ ಆಯ್ತ ಆದಿ ಮಧ್ಯ ಅಂತ್ಯನು ತೆರೆಯುವವರು. ಆ ಬೀಜ ಅಂತೂ ಜಡವಾದುಂಡು ಬಾಬಾ ತೆರಿಪೇರು ಈ ಕಲ್ಪ ವೃಕ್ಷದ ಆದಿ ಮಧ್ಯ ಅಂತ್ಯನು ನಿಗುಲು ತೆರೆಯುವಂತೆ ಸಾಧ್ಯಚ್ಚಿ ಯಾನ್ ತೆರೆಯೊಂದೆ ಎಂಕೆ ಜ್ಞಾನ ಸಾಗರ ಬಂದು ಪನ್ಪೇರು ಯಾನ್ ನಿಕುಲು ಜೋಕ್ಲಿಗೆ ಆದಿ ಮಧ್ಯ ಅಂತ್ಯದ ರಹಸ್ಯ ತೆರಿಪಂದುಲ್ಲೆ. ಈ ನಾಟಕಗೂ ಡ್ರಾಮಾ ಬಂದು ಪನ್ನೋಡಾಪುಂಡು ನಿಕುಲು ಇಂದೆಟ್ಟು ಪಾತ್ರನ ಅಭಿನಯ ಮಾಡ್ತಂದುಲ್ಲರು ಅತ್ತಂಡ ಪಾತ್ರಧಾರಿಯಾದುಲ್ಲರು. ಎಲ್ಲ ಸಹ ಪಾತ್ರಧಾರಿಯಾದುಲ್ಲೆ ಜೋಕ್ಲು ಪನ್ಪೇರು ಹೇ ಬಾಬನೆ ಪತಿತ ಪಾವನೆ ಪಾತ್ರಧಾರಿಯಾದ ಬಲೆ ಬತ್ತದೆಂಕ್ಲು ಪತಿತೇರನ ಪಾವನ ಮಲ್ಪಲೆ ಬಂದು ಐಕಾದಿತೆ ಬಾಬಾ ತೆರಿಪೇರು ಜೋಕ್ಲೆ ಯಾನ ಎನ್ನ ಪಾತ್ರನು ಮಲ್ತೊಂದುಲ್ಲೆ. ಎನ್ನ ಪಾತ್ರ ಕೇವಲ ಈ ಸಂಗಮದ ಸಮಯಡೆ ಉಂಡು. ಐಟ್ಲ ಎಂಕ್ ಎನ್ನ ನ್ಯಾಯನಂಚಿನ ಶರೀರ ಇಜ್ಜಿ ಯಾನ ಈ ಶರೀರದ ಮೂಲಕ ಪಾತ್ರ ಮಲ್ಪೆ ಎನ್ನ ಪುದರಾದುಂಡು ಶಿವ. ಜೋಕ್ಲೆಗೆ ತೆರಿಪವರತೆ ಓವೇ ಕೋತಿರು ಅತ್ತನ ಪ್ರಾಣಿದ ಪಾಠಶಾಲೆ ಉಪ್ಪುಜಿ ಅಂಡ ಬಾಬಾ ತೆರಿಪೇರು ಈ ಪಂಚ ವಿಕಾರಪ್ಪನ ಕಾರಣ ಭಲೆ ಮೋನೆ ಮನುಷ್ಯನದಾದುಂಡು ಕರ್ತವ್ಯ ಕೋತಿದ ಲೆಕ್ಕೊಂಡು. ಜೋಕ್ಲಿಗೆ ಬಾಬಾ ತೆರಿಪೇರು ಮಾತೆಲ್ಲ ನಿಕ್ಲೇನು ಪತಿತೇರು ಬಂದ ಲೆತನೂರು ಅಂಡ ಎಂಕ್ಲೇನು ಏರು ಪತಿತಾದ ಮಲ್ಪೇರು ಪಕ್ಕ ಪಾವನಾದ ಏರು ಮಲ್ಪೇರು ಪತಿತ ಪಾವನ ಏರು ಪನ್ಪುರನೆ ತೆರಿ ಒಂದು ಸೇರು ಏರೇನು ಲೆಪ್ಪುವ ಪನ್ಪುನ ದಾದಲ ಗೊತ್ತಿಚ್ಚು. ಎಂಗ್ಳು ಮಾತೆಲ್ಲ ಪಾತ್ರಧಾರಿಯಾದುಲ್ಲ ಎಂಗ್ಳ ಆತ್ಮ ಈ ಶರೀರ ಒಂದೇ ತಂದು ಪಾತ್ರನಭಿನಯ ಮಲ್ಪ ಪನ್ಪ ದಾದೆಲ್ಲ ತೆರಿ ಒಂದು ಸೇರು ಆತ್ಮ ಪರಮಧಾಮದ ಬರ್ಪುಂಡು ಬತ್ತದ ಪಾತ್ರನಭಿನಯ ಮಲ್ಪುಂಡು ಇಡೀ ಗುಬ್ಬು ಭಾರತದ ಮಿತ್ತು ಮಲ್ತದನು. ಪಾವನ ಭಾರತವನ್ನು ಪತಿತ ಭಾರತಾದಿಯರು ಮಲ್ತಿರು. ರಾವಣೆ ಲಂಕೆದ ರಾಜ್ಯ ಮಂತದಿತ್ತೆ ಬಂದು ಪನ್ಪೇರು ಬಾಬಿತ್ತೆ ಇಂಕ್ಲಿನು ಬೇಹದ್ದು ಲೆತಂದು ಪೋಪೇರು. ಹೇ ಜೋಕುಲು ಇಡೀ ಸೃಷ್ಟಿಯೇ ಬೇಹದ್ದದ ದ್ವೀಪ ಆದುಂಡು ಅವು ಅಂತೂ ಹದ್ದದ ಲಂಕೆಯಾದುಂಡು. ಈ ಬೇಹದ್ದದ ದ್ವೀಪಡು ರಾವಣ ರಾಜ್ಯ ಉಂಡು ಸುರುಕು ರಾಮರಾಜ್ಯ ಎತ್ತು ನಿತ್ಯ ರಾವಣ ರಾಜ್ಯ ಆದುಂಡು. ಬಾಬಾ ರಾಮರಾಜ್ಯ ಒಲ್ಪೆತ್ತನು ಬಂದು ಜೋಕುಲಿಕೆ ನೀರು ದೇಕು ಬಾಬಾ ತೆರಿಪೇರು ಜೋಕುಲಿಂದು ಅವು ಮುಲ್ಪನೆ ಇತ್ತನತ್ತೆ ಒಯ್ನು ಮಾತೆಲ್ಲ ಇಷ್ಟ ಮಲ್ಪೇರು. ನಿಕ್ಲು ಭಾರತ ವಸಿಲು ಆದಿಸನಾತನ ದೇವಿ ದೇವತಾ ಧರ್ಮದಕ್ಲಾದುಲ್ಲರು ಹಿಂದೂ ಧರ್ಮದಕ್ಲತ್ತು ಮಥುರಾತಿ ಮಥುರ ಕಳೆದು ಬೋದು ತಿರುಗು ತಿಕ್ಕಿನ ಮುದ್ದಾಯನ ಜೋಕುಲೆ ನಿಗುಲೆ ಸುರುಸುರುಕು ಭಾರತಡಿತ್ತರು. ನಿಗುಲೆಗ ಸತ್ಯೋಗತ ರಾಜ್ಯನು ಏರು ಕುರಿಯರು ಅವಶ್ಯವಾದ ಸ್ವರ್ಗದ ರಚಯಿತನೆ ಈ ಆಸ್ತಿನ ಕೊಡ್ತಿರ್ತರು. ಬಾಬಾ ತೆರಿಪೇರು ಯತೊಂಜಿ ಜನ ಬೇತೆ ಧರ್ಮ ಉಡ್ಬೋದು ಸೇರ್ಪೇರು. ಮುಸಲ್ಮಾನರ್ನ ರಾಜ್ಯೋಪನಗ ಮಸ್ತ್ ಜನನು ಮುಸಲ್ಮಾನ ಆದ ಮಲ್ತಂದರು.
ಕ್ರಿಶ್ಚಿಯನ್ನರ ರಾಜ್ಯಕ್ಕೂನಕ ಮಸ್ತ್ ಜನರು ಕೃಷ್ಣನಾದ ಮಲ್ತೊಂಡರು. ಬೌದ್ಧರ್ನ ರಾಜ್ಯ ಉಲ್ಪಜ್ಜನು ಆಂಡಲ ಸಹ ಮಸ್ತ್ ಜನನು ಬೌದ್ಧಿಯಾದ ಮಲ್ತೊಂಡರು. ತಮ್ಮ ಧರ್ಮಡು ಸೇರೊಂಡರು. ಆದಿಶನಾತನ ಧರ್ಮ ಏಪ ಪ್ರಾಯಲೋಪಾದ ಬುಡ್ಪುನು ಅಪ್ಪಗನೆ ಕೂಡ ಆ ಧರ್ಮದ ಸ್ಥಾಪನೆ ಅಪ್ಪನು. ಆಯ್ನದವರ ಬಾಬಾ ನಿಕ್ಲು ಮಾತ ಭಾರತವಾಸಿಗಳಿಗೆ ತೆರಿಪೋರು ಮತ್ತು ರಾತಿ ಮಂತ್ರ ಜೋಕುಳಿ ನಿಕ್ಲು ಮಾತೆರ್ಲ ಆದಿಶನಾತನ ದೇವಿ ದೇವತೆ ಧರ್ಮದಕ್ಲಾದಿಲ್ಲರು. ನಿಕ್ಲು 84 ಜನ್ಮನು ದೇತೊಂದರು. ಬ್ರಾಹ್ಮಣ ದೇವತಾ ಕ್ಷತ್ರಿಯ ವರ್ಣುಡು ಬೈದರು. ಇತ್ತೆ ಕೂಡ ದೇವತಾ ವರ್ಣುಡು ವಾರಿಗಾದ ಬ್ರಾಹ್ಮಣ ವರ್ಣುಡು ಬೈದರು. ಬ್ರಾಹ್ಮಣ ದೇವತಾಯನ ಮಹಾಪಂದು ಪನ್ಪೆರು. ಸುರುಕು ಬ್ರಾಹ್ಮಣರ ಪುದರ್ನ ಜೊತೆನರು. ಬ್ರಾಹ್ಮಣರೇ ಭಾರತನು ಸ್ವರ್ಗವಾದ ಮಲ್ತೇರು. ಇಂದು ಭಾರತದ ದುಂಬುದ ಯೋಗ ಆದುಂಡು. ಸುರುಸುರುಕು ವಾ ರಾಜ್ಯ ಎತ್ತನೋ ಐತ ವರ್ಣನೆಲ ಗೀತೆರುಂಡು. ಗೀತೆದ ಯೋಗವನ್ನು ಏರ್ಕಲ್ಪರು. నేను భారతవాసులు మరచిపోతారు. బాబా తెరిపవేరు జోకులే ಆ ಯೋಗನು ಯಾನೆ ಕಲ್ಪದೆ. ಇದು ಆತ್ಮಿಕ ಯೋಗ ಆದುಂಡು. ಊರಿನ ಮಾತಲ ದೈಹಿಕ ಯೋಗ ಆದುಂಡು. ಸನ್ಯಾಸುಲು ಬ್ರಹ್ಮತತ್ವದೊಟ್ಟಿಗೆ ಯೋಗನು ದೀಲೆ ಬಂದು ದೈಹಿಕ ಯೋಗನು ಕಲ್ಪವೇರು. ಆಂಡವು ತಪ್ಪಾದುಂಡು. ಬ್ರಹ್ಮದತ್ತೊಪ್ಪನ ಸ್ಥಾನ ಆದುಂಡು. ಐದವರವು ಪರಮಾತ್ಮದಿಚ್ಚಿ ಭಾವನೆ ಮರೆತುపోతారు. ನಿಖುಲ ಸಹ ಮರೆತುపోతారు. ನಿಖುಲು ತಮ್ಮ ಧರ್ಮವನ್ನು ಮರೆತುಬಿಡ್ತಾರೆ. ಇನ್ನು ಡ್ರಾಮನು ನಿಗದಿಯಾದುಂಡು. ವಿದೇಶದ ಯೋಗ ಇಜ್ಜಂಡು. ಹಠಯೋಗ ఒక ರಾಜಯೋಗ ಮುಲ್ಪದನೆ ಆದುಂಡು. ಆ ನಿವೃತ್ತಿ ಮಾರ್ಗದ ಸನ್ಯಾಸುಲು ಏಪಲ ರಾಜಯೋಗನು ಕಲ್ಪರೆ ಸಾಧ್ಯ ಇಜ್ಜಿ ಏರು ತೆರಿದಿಪ್ಪರು ಅಕ್ಕಲೆ ಕಲ್ಪವರು. ಸನ್ಯಾಸುಲು ಅಂಡ ರಾಜ್ಯನ ಬಿಡ್ದು ಹೋಪಿರು. ಗೋಪಿಚಂದ ರಾಜನ ಉದಾಹರಣೆ ಉಂಡತ್ತೆ. ರಾಜ್ಯನು ಬಿಡ್ದು ಕಾಟಿಗೆ ಪಿದರ್ದು పోయిరు. ಅಗಲ ಕಥೆ ಉಂಡು. ಸನ್ಯಾಸಿಲಂತೂ ರಾಜ್ಯನು ಬುಡ್ಪಾನಕ್ಲಾದುಂಡರು. ಐದವರಕ್ಲು ರಾಜಯೋಗನು ಕಲ್ಪರಿಂಚ ಸಾಧ್ಯ. ಈ ಸಮಯ ಇಡೀ ವೃಕ್ಷದ ಜಡಜಡೀಭೂತವಾದ ಬುರ್ತುನು. ಇತ್ತೆಂದು ಬೂರ್ನು ಪಂಡ ಬೂರ್ನು ಹೂವೇ ವೃಕ್ಷ ಅಂತಿಮ ಸ್ಥಿತಿಯನ್ನು ಮುಟ್ಟುನಗ ಅಂತ್ಯಡು ಐನು ಬೂರ್ಪಾಡಾಪುನು. ಅಂಚೆನಿ ಮನುಷ್ಯ ಸೃಷ್ಟಿರೂಪಿ ವೃಕ್ಷಲ ಸಹ ತಮೋ ಪ್ರಧಾನದುಂಡು. ಇದಕ್ಕೆ ಎಂಚಿನಲ್ಲ ಸಾರ ಜೀನಿತ ವಿನಾಶ ಖಂಡಿತ ಆಪುಂಡು. ಐಕ್ ಸುರುಕೆ ಆದಿಸನತನ ದೇವಿ ದೇವತ ಧರ್ಮದ ಸ್ಥಾಪನೆ ಮುಲ್ಪ ಮಲ್ಪೊಡಾಪುಂಡು. ಸತ್ಯೋಗೊಟ್ಟು ಏರು ದುರ್ಗತಿಡುಪ್ಪು ಸೇರು ಮಕ್ಕಳು ವಿದೇಶರು ಹೋದ ಯೋಗನು ಕಲ್ಪವಿರು. ಅಂಡ ಅಕಲ್ನ ಮಸ್ತ್ ಪ್ರಕಾರದ ಹಠಯೋಗ ಆದುಂಡು. ಇಂದು ರಾಜಯೋಗ ಆದುಂಡು. ಇಂದೆಕ್ ಆತ್ಮಿಕ ಯೋಗ ಬಂದು ಕನ್ನಡಾಪುಂಡು. ಅಮಾತಲ ದೈಹಿಕ ಯೋಗ ಆದುಂಡು. ಮನುಷ್ಯರಿಗೆ ಕಲ್ಪವಿರು. ಬಾಬಾ ಜೋಕ್ಲಿ ತಿರುಪೇರಿ ಅನ್ನಿಕ್ಲಿಗೆ ಒಂದೇ ಸಾರಿ ರಾಜಯೋಗನು ಕಲ್ಪವೆ ಖಡ ಖಂಡಿತವಾದ ಬೇತೇರ್ಲ ಕಲ್ಪರ ಸಾಧ್ಯ ಇಜ್ಜಿ. ಆತ್ಮಿಕ ಬಾಬಾ ಆತ್ಮಿಕ ಜೋಕ್ಲಿ ಕಲ್ಪವಿರು ಏನ ನುರಿಯನ ನೆನಪು ಮಾಡ್ತಾರೆ. ನಿಕ್ಲ ಮಾತ ಪಾಪಲು ಕಲೆಗಳು ಹಠ ಯೋಗಿಲಿ ಏಪಲ ಈ ರೀತಿ ಪಂಡ್ರೆ ಸಾಧ್ಯ ಇಜ್ಜಿ. ಬಾಬಾ ಆತ್ಮಲಿಗೆ ತೆರಿಪೇರಿಂದು ಹೊಸ ಪಾತ್ರ ಆದುಂಡು. ಬಾಬನೆ ಎತ್ತೆ ನಿಕ್ಲಿನ ದೇಹಿ ಅಭಿಮಾನಿ ಆದ ಮಲ್ತೊಂದುಂಡಿರು. ಬಾಬಾಗೆ ದೇಹ ಇಚ್ಚಿ ಮೇರ್ನ ಶರೀರಡು ಬರ್ಪಿರು. ಬತ್ತದು ಮೇರ್ನ ಪುದಾರನು ಬದಲಾವಣೆ ಮಲ್ಪಿರು. ದಯಪಂಡ ಮೇರು ಬ್ರಹ್ಮ ಮರುಜೀವಿ ಆದುಳ್ಳಿರು. ಎಂಚ ಗೃಹಸ್ಥುಲು ಸನ್ಯಾಸೇನಗ ಮರುಜೀವಿ ಆಪಿರು. ಗೃಹಸ್ಥ ಆಶ್ರಮನು ಬುರ್ದು ನಿವೃತ್ತಿ ಮಾಡ್ಕೊಂತಿತ್ತುಂಡಿರು ಪಂದಾರ್ಥ. ನಿಗುಲ ಸಹ ಮರುಜೀವಿ ಅಪನಿರ್ದವರ ಪುದರ್ ಬದಲಾಪುಂಡು. ಯಜ್ಞದ ಆದಿರು ಮಾತೆರೆಗಳ ಅಲೌಕಿಕ ಪುದರ್ನು ದೀವಡಾಪುತ್ತೇನು. ಐದು ಬೊಕ್ಕ ಕೆಲವರು ಜ್ಞಾನನು ಬರೆದು పోయిರು. ಆಯ್ನದವರ ಪುದರ್ ದೀಪನನ್ನು ಉಂತಾವಡಾಂಡ್ರು. ಆಯ್ನದವರ ಬಾಬಾ ತೆರಿಪೇರಿ ಯಾನ ಪುದರ್ನ ದೀನ್ ಪೊಕ್ಕ ಕುಡ ಬಲ್ತು పోయిರಡ ಅವು ವ್ಯರ್ಥವಾದ ಬಿಡ್ಕೊಂಡು. ಸುರುಕು ಬತ್ತಿನಕ್ಲಿಗೆ ದೀತಿನ ಪುದರ್ಲು ಮಸ್ತ್ ರಮಣಿಕಾದಿತ್ತನು. ಈ ತೇರಿಗಳ ದೀಪುಜೇರು ಏರು ಸದಾ ಎನ್ನ ಬಾಲೆ ಅದುಪ್ಪಿರೋ ಅಕ್ಲಿಗೆ ಪುದರ್ನ ದೀವಡಾಕೊಂಡು. ಮಸ್ತ್ ಜನಕ್ಕೂ ಪುದರ್ನ ದಿಯೇ ಅಂಡ ಕುಡ ಬಾಬಾಗೂ ಛೇದನ ಕೊಡ್ದು ಪುದರ್ದು పోయిರು. ಆಯ್ನದವರ ಇತ್ತ ಪುದರ್ನು ಬದಲಾವಣೆ ಮಲ್ಪುಜಿ ಬಾಬಾ ತೆರಿಪೇರಿ ಜ್ಞಾನ ಕ್ರಿಶ್ಚಿಯನ್ನರ ಬುದ್ಧಿಟ್ಲ ಕುಳ್ಳುಂಡು. ಇತ್ತ ಅಂಡಲ ತೆರಿಯು ನೀರು ಭಾರತದ ಯೋಗನು ನಿರಾಕಾರ ಬಾಬನೆ ಬತ್ತದು ಕಲ್ಪದಿರು. ಬಾಬನು ನೆನಪು ಅನ್ಕೊಂಡಿದ್ದವರನೆ ಪಾಪಲು ಭಸ್ಮ ಹಾಕೊಂಡು ಬೊಕ್ಕ ಎಂಕುಲ ಇಲ್ಲ ಬಿಡದು ಹೋಗ ಏರಿ ಧರ್ಮದಕ್ಲು ಬೇತೆ ಧರ್ಮದಕ್ಲೆ ಪೋದು ಸೇರ್ದಿರೋ ಅಕಲೆ ಕೂಡ ಪಿರ ತಿರುಗಿದು ಬರ್ಪೇರು. ನಿಕ್ಲೆ ತೆರಿದಿನ ಮನುಷ್ಯರು ಏರ್ಲ ಮನುಷ್ಯರನ್ನ ಸದ್ಗತಿ ಮಲ್ಪರ ಸಾಧ್ಯ ಇಜ್ಜಿ. ದಾದಲ್ಲ ಸಹ ಮನುಷ್ಯರಾದುಳ್ಳಿರು. ಬೆರ್ರ ಸಹ ಪನ್ಪೇರು ಯಾನ ಏರ್ನನೆ ಸದ್ಗತಿ ಮಲ್ಪರ ಸಾಧ್ಯ ಇಜ್ಜಿ. ಬಾಬಾ ಎಂಕ್ಲೆ ಕಲ್ಪವೇರು. ನಿಂಗ್ಲ ಸದ್ಗತಿಲ ಸಹ ನೆನಪುದೇ ಅಪ್ಪನು ಬಂದು ಬಾಬಾ ತೆರಿಪೇರು. ಜೋಗ್ಲೆ ಹೇ ಆತ್ಮಲೆ ಎನ್ನೊಟ್ಟಿಗೆ ಯೋಗೊಂದಿಲ್ಲ ಅಪಗ ನಿಕ್ಲ ವಿಕರ್ಮಲ್ ವಿನಾಶ ಅಪ್ಪನು ನಿಕ್ಲು ಸ್ವರೂಪ ಸತೋಪ್ರಧಾನ ಪವಿತ್ರಾದಿತ್ತರು. ಐದು ಬೊಕ್ಕ ಪಾಪ ಸೇರ್ಪಡೆ ಆಯ್ತು.
ನಿಕ್ಲು ಸುರುಕು ದೇವಿ ದೇವತೆಲು ಪಂಡ 24 ಕ್ಯಾರೆಟ್ ಬಂಗಾರಾದುಳ್ಳರು. ಇದು ಸಂಪೂರ್ಣ ಕರ್ಪದಲ್ಲೇ ಕಾದು ಬಿಡ್ತಾರೆ. ಈ ಯೋಗನು ಕಲ್ಪಕಲ್ಪಲ ನಿಕ್ಲು ಕಲ್ಪಡಾಪನು ನಿಕ್ಲು ತೆರಿಯೊಂದಾರ ನಿಕ್ಲೆಡ್ಲ ಕೆಲವರು ಪೂರ್ಣ ತೆರಿಯೊಂದಿಸಿರು, ಕೆಲವರು ಅಲ್ಪ ಸ್ವಲ್ಪ ತೆರಿಯೊಂದಿರು. ನನ್ನ ಕೆಲವರಂತೂ ಕೇವಲ ಮುಲ್ಪ ಎಂಚಿನ ಕಲ್ಪವರು ಬಂದು ತೀರೆ ಬರ್ಪೇರು. ಬ್ರಹ್ಮಕುಮಾರ ಕುಮಾರಿಯರಂತೂ ಮಸ್ತ್ ಜನಲ್ಲಿರು. ಐದವರು ಅವಶ್ಯವಾದ ಪ್ರಜಾಪಿತ ಬ್ರಹ್ಮಲು ಪಡತ್ತೆ. ಅರೆಗೆ ತೊಂಜಿ ಜನ ಬತ್ತದು ಜೋಕ್ಲಾದುಲ್ಲಿರು. ಐದವರು ಅವಶ್ಯವಾದ ಎಂಚಿನ ಉಪ್ಪೋಡು ಬಂದು ಯೋಗಿ ಉಪ್ಪೋಡು ಬಂದು ಹೋದು ಅಲ್ಪ ಕೇನೋಡು ನಿಗಲಿಗೆ ಪ್ರಜಾಪಿತ ಬ್ರಹ್ಮಣದ ಎಂಚಿನ ದಿಕ್ಕೊಂಡು ಬಂದು ಕೇನೋಡತ್ತೆ. ಅಣ್ಣ ಮನುಷ್ಯರಿಗೆ ತಂಡಲ ಬುದ್ಧಿ ಇಜ್ಜಿ ವಿಶೇಷವಾದ ಭಾರತಗಾದೆ ಪಂಪೇರು. ಕಲ್ಲು ಬುದ್ಧಿ ಇದ್ದು ಪಾರಸ ಬುದ್ಧಿ ದಕ್ಕಲು, ಪಾರಸ ಬುದ್ಧಿ ಇದ್ದು ಕಲ್ಲು ಬುದ್ಧಿ ದಕ್ಕಲು ಬಂದು ಕಾಯನ ಉಂಟು. ಸತ್ಯ ತ್ರೇತೋಡು ಪಾರಸ ಬುದ್ಧಿ ದಕ್ಕಲಾದುಳ್ಳೇರು. 5 ಬೊಕ್ಕ ಬೊಲ್ಲಿದ ಸಮಾನಾಯರು. ಅಪಗ 2 ಕಲೆಗಳು ಕಡಿಮೆ ಅಂಡು ಐನದವರ ಚಂದ್ರವಂಶೀರು ಬಂದು ಪುದರ್ ಬರ್ತನು ದಯಪಂಡ ಅನುತ್ತೀರ್ಣಯರು. ಇಂದು ಸಹ ಪಾಠಶಾಲೆ ಅದನ್ನು 39 ಅಂಕಲು ಇರುದಿಲ್ಲ ಏರು ತಿರ್ತಿ ಜಪ್ಪರು ಅಕಲು ಅನುತ್ತೀರ್ಣ. ರಾಮ ಸೀತೆ ಬೊಕ್ಕ ಅರ್ನ ರಾಜ್ಯಡು ಪುನಕಲು ಸಂಪೂರ್ಣ ರತ್ತು. ಐನದವರ ಸೂರ್ಯವಂಶಯರೇ ಸಾಧ್ಯ ಇಜ್ಜಿ ಈತು ಮಲ್ಲ ಪರೀಕ್ಷೆ ಉಂಡು. ಐದವರ ಈ ರಾಂಡಲ ಅನುತ್ತೀರ್ಣ ಅದೇ ಆಪಿರತ್ತೆ. ಸುರುಕು ICS ನ ಪರೀಕ್ಷೆ ಮಸ್ತ್ ಕಷ್ಟವಾದಿತ್ತು. ಮಾತೆಲ್ಲ ಓದರೆ ಸಾಧ್ಯ ಹೊಂದಿಜ್ಜಾನು. ಕೆಲವರೇ ತೇರ್ಗಡೆ ಹೊಂದಿತ್ತೇರು. ಎಂಕ್ಲು ಸೂರ್ಯವಂಶಿ ಮಹಾರಾಜ ಮಹಾರಾಣಿ ಅವರು ಬಂದು ಇರಾಂಡಲ ಇಷ್ಟ ಮಲ್ಪುನಾಂಡ ಐಕ್ಲ ಮಸ್ತ್ ಪರಿಶ್ರಮ ಕೊಡು. ಮಮ್ಮ ಬಾಬಲ ಸಹ ಶ್ರೀಮತಿ ಲಕ ಓದೋದಿರು. ಆದ್ರೆ ಸುರುತ್ತ ನಂಬರ್ಡು ಓದುವೇರು ಕೂಡ ಏರು ಆ ಮಾತಾ ಪಿತನ ಪಾಲೋ ಮಲ್ಪಿರು. ಅಕ್ಲೆ ಮಾತಾ ಪಿತನ ಸಿಂಹಾಸನ ಕೊಂಡಿರು. ಸೂರ್ಯವಂಶರ್ ನಾವು ಎನ್ಮ ಪೀಳಿಗೆಗಳು ನಡಪುಂಡು ಎಂಚ ಎಡ್ವರ್ಡ್ ದಿ ಫಸ್ಟ್ ಸೆಕೆಂಡ್ ರಾಜ್ಯದಲ್ಲಿ ನಡಪುನತ್ತೆ. ಈ ಕ್ರಿಶ್ಚಿಯನ್ನರೊಟ್ಟಿಗೆ ನಿಗಲ್ ನಾವು ಹೆಚ್ಚ ಸಂಬಂಧ ಉಂಟು. ಕ್ರಿಶ್ಚಿಯನ್ ಮನೆತನದಕ್ಕಲೆ ಭಾರತ ರಾಜ್ಯನು ದೆತೊಂಡೇರು. ಭಾರತದ ಅಪಾರ ಧನವನ್ನು ದೆತೊಂದು ಪೋಯಿರು. ಐದವರ ವಿಚಾರ ಮಲ್ಪಲೆ ಸತ್ಯೋಗೊಟ್ಟು ದನ ಏತು ಕಾಸುಪ್ಪು ಐತ ಹೋಳಿಕೆಡು ಮುಲ್ಪ ಇಂಚಿನಲ ಇಜ್ಜಿ ಸತ್ಯೋಗೊಟ್ಟು ಮಾತ ಗಣಿಕಲು ಸಂಪನ್ನಾದ ಬಿಡ್ಕೊಂಡು ಇತ್ತೆಂದು ಪ್ರತಿಯೊಂದು ವಸ್ತುದ ಗಣಿಕಲು ಖಾಲಿಯಾರೆ ಶುರುವಾತನು ಕೂಡ ಚಕ್ರ ಪುನರಾವರ್ತನೆ ಅನಗ ಮಾತ ಗಣಿಕಲು ಸಂಪನ್ನಾದ ಬಿಡ್ಕೊಂಡು ಮಧುರಾತಿ ಮಧುರ ಜೋಕ್ಲೆ ನಿಕಲಿತ್ತೆ ರಾವಣನ ಮಿತ್ತಿ ಜಯ ಪಡೆದು ರಾಜ್ಯನು ಪಡೆಯಲಿಲ್ಲರು ಕೂಡ ಅರ್ಧ ಕಲ್ಪದು ಬೊಕ್ಕ ಈ ರಾವಣರ ಬರ್ಪೆ ಅಂಚನೆ ಕೂಡ ನಿಕಲು ರಾಜ್ಯನು ಕಲೆ ಒಂದು ಕೊಲ್ದಾರು ಪಂಡ ರಾಜ್ಯನು ಕಲೆ ಒಂದು ಕೊಲ್ಲುವರು. ಇತ್ತೆ ನಿಕಲು ಭಾರತ ವಸಿಲು ಕವಡೆದ ಲೆಕ್ಕ ಆದು ಬಿಡ್ತಾರು. ಯಾನ್ ನಿಕ್ಲೇನು ವಜ್ರ ಸಮಾನ ಅದು ಮಲ್ತೆ ಕೂಡ ರಾವಣೆ ಕವಡೆದ ಲೆಕ್ಕ ಮಲ್ತು ಬಿಡ್ತೆ. ಈ ರಾವಣೆ ಏಪ ಬತ್ತೆ ಎಂಗುಲು ದಯಗಾಯನು ಪೊತ್ತವ ಪನ್ಪುಣೆಯನ್ನು ತಿರಿ ಹೊಂದಿಸಿರು. ಈ ರಾವಣೆ ಪರಂಪರೆ ಇರ್ದಲ ಉಲ್ಲೆ ಬಂದು ಪನ್ಪೇರು ಬಾಬಾ ತೆರಿಪೇರು ಅರ್ಧ ಕಲ್ಪದ ಬೊಕ್ಕ ಈ ರಾವಣ ರಾಜ್ಯ ಶುರುವಾಪನು ವಿಕಾರಿಯಾಪನ ಕಾರಣ ಅಕ್ಲೇನ ದೇವಿ ದೇವತೆಲು ಬಂದಲೆ ತೊಂದರೆ ಸಾಧ್ಯ ಇಚ್ಚಿ ವಾಸ್ತವಡು ನಿಕ್ಲು ದೇವಿ ದೇವತಾ ಧರ್ಮ ತಕ್ಲಾದುಲ್ಲರು ನಿಕ್ಲು ತೂಪನಾತು ಸುಖನು ಬೇತೆರ್ಲ ತೀರ ಸಾಧ್ಯ ಇಚ್ಚಿ ಮಾತೆರ್ದಲ ತೀರ ಬಡವೆರ್ಲ ಸಹ ನಿಕ್ಲೆ ಆದುಲ್ಲರು ಬೇತೆ ಧರ್ಮ ತಕ್ಲು 5 ಬೊಕ್ಕ ವೃದ್ಧಿ ಪಡೆಪೇರು. ಕ್ರೈಸ್ಟ್ ಬಣ್ಣಗ ಸುರುಕು ಮಸ್ತ್ ಕಡಿಮೆ ಸಂಖ್ಯೆ ಇರ್ತೇರು. ಏಪ ಮಸ್ತಾದ್ ಬುಡ್ಪೇರು ಅಪಗ ರಾಜ್ಯಭಾರ ಮಲ್ಪೇರು ನಿಕ್ಲೆಗಂತೂ ಸುರುಸುರುಕು ರಾಜ್ಯ ದಿಕ್ಕೊಂಡು ಇನ್ನು ಮಾತಲ್ಲ ಜ್ಞಾನದ ಪಾತೆರಾದಂಡು ಬಾಬಾ ತಿರುಪೇರು ಹೇ ಆತ್ಮಲೆ ಬಾಬಾಯನ ಐನ ನೆನಪು ಮಲ್ಪಲೆ ಅರ್ಧ ಕಲ್ಪ ನಿಕ್ಲು ದೇಹಾಭಿಮಾನಿಯಾದಿಲ್ಲರು ಇತ್ತೆ ದೇಹಿ ಅಭಿಮಾನಿಯಾದ ಪದೇ ಪದೇ ಇನ್ನೇನು ಮರೆತು ಬಿಡ್ಪಾರು ದಯಪಂಡ ಅರ್ಧ ಕಲ್ಪೊಡ್ದು ಆತ್ಮಡು ಪಾಪ ಏರ್ದಂಡು ಈ ಸಮಯ ನಿಕ್ಲು ಬ್ರಾಹ್ಮಣರು ಶಿಕೆಯಾದುಲ್ಲರು ನಿಕ್ಲು ಮಾತೆರದಲ್ಲ ಉತ್ತಮ ಆದುಲ್ಲರು ಸನ್ಯಾಸಿಲು ಬ್ರಹ್ಮ ತತ್ವದೊಟ್ಟಿಗೆ ಯೋಗನು ದಿಪ್ಪೇರು ಐನದವರ ವಿಕರ್ಮನು ವಿನಾಶ ಆಪಿಚು ಪ್ರತಿವರ್ಲ ಸತೋ ರಾಜ್ಯವು ತಮ್ಮೋಡು ಖಂಡಿತ ಬರೋಡಾಪುಂಡು ಏರ್ಲ ಬಿರತಿರುಗುಡು ಬಾರಿ ಸಾಧ್ಯ ಇಚ್ಚಿ ಏಪ ಮಾತೆಲ್ಲ ತಮ್ಮ ಪ್ರಧಾನ ಆದು ಬಿಡ್ಪೇರು ಅಪಗ ಬಾಬಾ ಬತ್ತದ ಮಾತೆಲ್ಲ ಸತೋ ಪ್ರಧಾನ ಆದು ಮಲ್ಪೇರು ಪಂಡ ಮಾತೆರ್ನ ಜ್ಯೋತಿ ಜಾಗೃತ ಆಪುಂಡು ಪ್ರತಿಯೊಂದು ಆತ್ಮಗೂ ತನ್ನದೇ ಆಯ್ನ ಪಾತ್ರ ತಿಕ್ಕದಂಡು ನಿಕ್ಲು ಹೀರೋ ಪಾತ್ರಧಾರಿಯಾದುಲ್ಲರು ನಿಕ್ಲು ಭಾರತವಾಸಿಲು ಮಾತೆರ್ದಲ ಶ್ರೇಷ್ಠ ಆದುಲ್ಲರು ನಿಕ್ಲು ರಾಜ್ಯನು ಪಡೆಪರು ಬೊಕ್ಕ ಕಲೆವನ್ವರು ಬೇತೇರ್ಲ ರಾಜ್ಯನು ಪಡೆಯುಜಿರು ಅಕ್ಲಂತೂ ಬಾಹುಬಲೊಡ್ದು ರಾಜ್ಯ ದೇತನರು ಬಾಬಾ ತೆರಿಪೇರು ಏರು ವಿಶ್ವದ ಮಾಲೀಕ ಆದುಲ್ಲಿರೋ ಅಕ್ಲೇ ಆಪೇರು ಆಯ್ನದವರ ಸತ್ಯವೈನ ರಾಜಯೋಗನು ಬಾಬಾ ನವಿನಃ ಬೇತೇರ್ಲ ಕಲ್ಪರೆ ಸಾಧ್ಯ ಜಿಂಚಿನ ಮಾತಿನ ಕಲ್ಪ ಇರುವ ಮಾತಲ ಆ ಯಥಾರ್ಥ ಯೋಗ ಆದುಂಡು
ಆಯ್ನದವರ ಏರ್ಲ ಪಿರ ತಿರುಗಿದು ಪಾಯರು ಸಾಧ್ಯ ಇಜ್ಜಿ ಇತ ಅಂತ್ಯವಾದುಂಡು ಮಾತೆಲ್ಲ ದುಃಖರ್ದು ಮುಕ್ತಾಪಿರು ಕೂಡ ನಮ್ಮರುವಾರು ಬರೋಡಾಪುಂಡು ಸುರುಕು ಸುಕ್ಕೊಂಡು ತುಪ್ಪಿರು ಐದು ಬೊಕ್ಕ ದುಕ್ಕೊಂಡು ತುಪ್ಪಿರು ಮಾತ್ರ ತೆರಿವು ನಂಚಿನ ಪಾತೆರಾದುಂಡು ಕೈ ಕೆಲಸ ಮಲ್ತೊಂದುಪ್ಪಾಡು ಬುದ್ಧಿ ನೆನಪು ಮಲ್ತೊಂದುಪ್ಪಾಡು ಬಂದು ಪನೋಡಾಪುಂಡು ಕೈದು ಕೆಲಸ ಕಾರ್ಯನು ಮಲ್ತೊಂದು ಉಪ್ಪುಲೆ ಅಂಡ ಬುದ್ಧಿ ಮಾತ್ರ ಬಾಬನೊಟ್ಟಿಗೆ ಉಪ್ಪಾಡು ಇವಾಗಲ ಆತ್ಮ ಓರಿ ಪ್ರಿಯತಮನ ಪ್ರಿಯತಮೆಯಾದುಲ್ಲರು ಆ ಪ್ರಿಯತಮನು ಇತ್ತೆ ಬೈದರು ಮಾತ ಪ್ರಿಯತಮೆರನು ಪೂವು ಅದು ಮಲ್ತದು ಲೆತೊಂದು ಹೋಪಿರು ಬೇಹದ್ದದ ಪ್ರಿಯತಮಂದು ಮಾತೆಲ್ಲ ಬೇಹದ್ದದ ಪ್ರಿಯತಮೆಯಾದರು ಯಾನು ಮಾತ್ರ ಲೆತೊಂದು ಹೋಪೆ ಪಂದು ಬಾಬಾ ತೆರಿಪವಿರು ಐದು ಬೊಕ್ಕ ನಮ್ಮರುವಾರು ಪುರುಷಾರ್ಥದ ಅನುಸಾರ ಪೋದು ಪದವಿಯನ್ನು ಪಡೆಯುವರು ಭಲೆ ಗೃಹಸ್ಥ ವ್ಯವಹಾರ ಉಡುಪುಲೆ ಜೋಕ್ಲಿನ ಸಂಭಾರಣೆ ಮಲ್ಪಲೆ ಹೇ ಆತ್ಮ ನಿನ್ನ ಮನಸ್ಸು ಬಾಬನ ಕಡೆ ಉಪ್ಪಾಡು ಇಂದೇ ನೆನಪಿದ ಅಭ್ಯಾಸ ಮಲ್ತೊಂದುಪ್ಪುಲ ಜೋಕ್ಲೆ ತೆರಿದ ನೆಂಕ್ಲಿತ್ತೆ ಬಾಬುನ ನೆನಪು ಮಲ್ಪನಿರದವರ ಸ್ವರ್ಗವಾಸಿಯಾದ ವಿದ್ಯಾರ್ಥಿಗಳಂತೂ ಮಸ್ತ್ ಖುಷಿ ಟುಪ್ಪು ಇದು ಮಸ್ತ್ ಸಹಜವಾದುಂಡು ಡ್ರಾಮಾನುಸಾರ ಮಾತಿರಗಳ ಮಾರ್ಗವನ್ನು ತೆರಿಪೋಡ ಏರ್ನೊಟ್ಟಿಗೆಲ್ಲ ವಾದ ವಿವಾದ ಮಲ್ಪನ ಅವಶ್ಯಕತೆ ಬುದ್ಧಿಡಿ ಸಂಪೂರ್ಣ ಜ್ಞಾನ ಬದುಕುತ್ತನು ಮನುಷ್ಯರು ಕಾಯಿಲೆ ಹಿಡಿದು ಮುಕ್ತಾನಾಗ ಅಭಿನಂದನೆಯನ್ನು ತೆರಿಪವರು ಮುಲ್ಪಂತೂ ಇಡೀ ಪ್ರಪಂಚನೇ ರೋಗಿಯಾದಂದು ಒಂದೇ ಸಮಯಡೆ ಮಾತೆಲ್ಲ ರೋಗ ಹಿಡಿದು ಮುಕ್ತಾದು ಬಿಡ್ಪೇರು ಅವಾಗ ಜಯ ಜಯಕಾರ ಅದು ಬಿಡ್ಕೊಂಡು ಎರಡೇ ವಿಷಯ ಮಧುರಾತಿ ಮಧುರ ಕಳೆದು ಹೋದು ತಿರುಗಿದ ದಿಕ್ಕಿನ ಜೋಕಲ ಪ್ರತಿ ಮಾತಪಿತ ಬಾಪ್ತಾದರ ನೆನಪು ಪ್ರೀತಿ ಬೆಕ್ಕ ಸುಪ್ರಭಾತ ಆತ್ಮಿಕ ಜೋಕ್ಲೆಗೆ ಆತ್ಮಿಕ ಬಾಬನ ನಮಸ್ತೆ ಆತ್ಮಿಕ ಬಾಬಾಗ ಆತ್ಮಿಕ ಜೋಕ್ಲೆಗೆ ನೆನಪು ಪ್ರೀತಿ ಬೆಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಸತ್ಯಸತ್ಯವೈನ ಪ್ರಿಯತಮೆಯಾದ ಕೈರ್ದು ಕೆಲಸ ಮಲ್ತಂದು ಬುದ್ಧಿದ್ದು ಪ್ರಿಯತಮನ ನೆನಪು ಮಲ್ಪನ ಅಭ್ಯಾಸ ಮಲ್ಪನ ಬಾಬನ ನೆನಪಡ್ದಂಕ್ಲು ಸ್ವರ್ಗವಾಸಿ ಅದುಲ್ಲ ಪನ್ಪನ ಖುಷಿ ಟುಪ್ಪುಡಾಪಂಡು ಸೂರ್ಯವಂಶಿ ರಾಜಧಾನಿಡು ಸಿಂಹಾಸನಾಧಿಕಾರಿಯರೇ ಮಾತಾಪಿತರನ್ನು ಸಂಪೂರ್ಣ ಫಲ ಮಲ್ಪಡಾಪಂಡು ಬಾಬನ ಸಮಾನ ಜ್ಞಾನಪೂರ್ಣಾದ ಮಾತೆರೆಗಳ ಮಾರ್ಗವನ್ನು ತೆರಿಪೋಡಾಪಂಡು ವರದನ ಕಿರೀಟ ಅಂಚನೆ ತಿಲಕನ ಧಾರಣೆ ಮಲ್ತಂದು ಬಾಪ್ತಾದನ ಸಹಯೋಗಿ ಅಪ್ಪನ ಹೃದಯ ಸಿಂಹಾಸನಾಧಿಕಾರಿ ಭವ ಏಪ ಏರೆ ಸಿಂಹಾಸನದ ಮಿತ್ತು ಕುಲ್ವೇರು ನಿತ್ತಂಡ ಅಕಲ ಚಿಹ್ನೆಯಾದ ತಿಲಕ ಅಂಚನೆ ಕಿರೀಟೊಪ್ಪನು ಅಂಚನೆ ಏರು ಹೃದಯ ಸಿಂಹಾಸನಾಧಿಕಾರಿ ಆದುಲ್ಲಿರೋ ಅಕಲ ಮಸ್ತಕೊಡು ಸದಾ ಅವಿನಾಶಿ ಆತ್ಮನ ಸ್ಮೃತಿ ಸ್ಥಿತಿತ ತಿಲಕ ದೂರೊರ್ದೆ ಮೆನ್ಕೊಂದು ಪುಲಕ ತೋಜಿದು ಬರ್ತದೆ ಸರ್ವ ಆತ್ಮರ ಕಲ್ಯಾಣದ ಶುಭ ಭಾವನೆ ಅಕಲ ಕಣ್ಣಿರ್ದು ಅತ್ತಂಡ ಮೋನಿರ್ದು ತೋಜಂಡು ಅಕಲ ಪ್ರತಿ ಸಂಕಲ್ಪ ವಚನ ಅಂಚನೆ ಕರ್ಮ ಭಾವನ ಸಮಾನಾದಕ್ಕೂ ಸ್ಲೋಗನ್ ಸರಳ ನೆನಪುಗಾದ ಸರಳತೆದ ಗುಣವನ್ನು ಧಾರಣ ಮಾಡ್ತೊಳ್ಳೆ ಸಂಸ್ಕಾರವನ್ನು ಸರಳ ಮಾಡ್ತೊಳ್ಳೆ ಅವ್ಯಕ್ತ ಸೂಚನೆ ನಿಶ್ಚಯದ ಫೌಂಡೇಶನ್ ಗಟ್ಟಿ ಮಲ್ಪಲೆ ಸದಾ ನಿರ್ಭಯ ಬೊಕ್ಕ ನಿಶ್ಚಿಂತ ವಿಜಯ ಅಪನಕ್ಕೆ ಫೌಂಡೇಶನ್ ಆದುಂಡು ವಿಜಯ ಫೌಂಡೇಶನ್ ಒಂಜಿ ವೇಳೆ ಪಕ್ಕ ಇತ್ತಂಡ ಕಟ್ಟಡ ಗದ್ದುಜಿ ನಿಶ್ಚಿಂತಾದ ಪರಾಂಡ ಕೇವಲ ಬಾಬಡ ನಿಶ್ಚಯ ಇಚ್ಚಿ ನಿಕ್ಲೆಗೆ ನಿಶ್ಚಯ ಬೊಕ್ಕ ಡ್ರಾಮೊಡ್ಲ ನಿಶ್ಚಯ ವಾಹ್ ಡ್ರಾಮಾ ವಾಹ್ ಒಂಜು ವೇಳೆ ಡ್ರಾಮುಡು ನಿಶ್ಚಯ ಇತ್ತಂಡ ಆ ಕಲ್ಯಾಣದ ಪಾತ್ರ ಸಹ ಕಲ್ಯಾಣಡು ಬದಲಾದ ಬಿಡ್ಕೊಂಡು ಓಂ ಶಾಂತಿ.